ಹಾಯ್ ಫ್ರೆಂಡ್ಸ್, ಇದು ನಮ್ಮ ತೋಟೋಡು ಆತಿನ ಜಾಂಬೂ ದೈ ರೆಟ್ ಮಸ್ತ್ ಆಪುಂಡು ಉಲಾಡ್ದುಂಡು ಜಿಂಜ ಕೆಂಪು ಕೆಂಪು ಪಿಂಕ್ದ ಒಂದು ಫ್ರೂಟ್ ನಮ್ಮ ತೂಕ ಇತ್ತೆ ಮತ್ತು ಒಂದೇನು ನಮ್ಮ ಮರದ ದೆಪ್ಪುಗ ಫ್ರೂಟನು ತುಲೆ ಮಸ್ತ್ ಆತನು ಒಂದೇನು ನಮ್ಮ ಇತ್ತೆ ಜ್ಯೂಸ್ ಮಲ್ಪುಗ ಒಂದು ಎತ್ತ ಇಂಕುಲಿತ್ತೆ ಭಾಳ ಲಾಯ್ಕ್ ಆಪುಂಡು ಶೇಕೆದ ಬರ್ತು ಒಂದೇನು ಫ್ರಿಜ್ ಇಡ್ಲಿತ್ಲ ತಿನ್ನೋಲಿ ಜ್ಯೂಸ್ಲ ಮಲ್ಪೋಲಿ ಲಾಯ್ಕ್ ಆಪುಂಡು ನಮ್ಮ ಇನ್ನೊಂಜಿ ಜಾಂಬು ಜ್ಯೂಸ್ ಮಲ್ಪುಗ ಒಂದು ಪಿಂಕ್ ಕಲರ್ ಎಂತ ಕಲರ್ ಬರ್ಪುಂಡು ಪಚ್ಚೆ ಬರ್ಪುಂಡು ಪಿಂಕ್ ಬರ್ಪುಂಡು ಅಂಚನೆ ಬೊಲ್ದು ಬರ್ಪುಂಡು ಜ್ಯೂಸು ನೆತ್ತ ಜ್ಯೂಸ್ ಮಲ್ದು ತೂಕ ಎಂಚ ಆಪುಂಡು ಬಂದು ಒಂಜಿ ಜಾಮೂನು ತುಂಡು ಮಲ್ತದು ಮಿಕ್ಸಿಡ್ ಪಾಡ್ಗ ನಮ್ಮ ಲಾಯ್ಕಡು ರೆಡ್ ಮೂಜಿ ಕಟ್ ಅಂಚೆನೆ ರಡ್ಡು ಏಲಕ್ಕಿ ಪಾಡ್ಗ ಅಂಚೆನೆ ಸಕ್ಕರೆ ಪಾಡ್ಗ ನಮ್ಮ ಒಂಜಿ ರಡ್ಡು ಮೂಜಿ ನಾಲ್ ಐನ್ ಆಚಿ ಇಂದೇನು ಗ್ರೈಂಡ್ ಮಲ್ಪುಗ ನಮ್ಮ ಮತ್ತೆ ಗ್ರೈಂಡ್ ಆಡೊಂದು ನೆಕ್ಕೊಂತ ನೀರು ಪಾಡ್ಗ ನಮ್ಮ ಒಂಜಿ 2 ಗ್ಲಾಸ್ ನೀರು ಪಾಡ್ಗ ಒಂಜಿ ಅರ್ಧ ಲೈಮ್ ಪಾಡ್ಗ ಇತ್ತೇನು ಒಂಜಿ ಬಾಜನ ಗರಿಪುಗ ಜ್ಯೂಸ್ ರೆಡಿ ಆಂಡು ನಮ್ಮ ಜಾಂಬೂ ಜ್ಯೂಸ್ ರೆಡಿ. ಕ್ಯೂಬ್ ಪಾಡು ಇದು ಸೆಕೆಗೆ ಬಾರಿ ಲಾಯ್ಕ್ ಆಪುಂಡು ಪರಿಯರೆಗ್ ಜಾಂಬೂ ಜ್ಯೂಸ್ ಇದು ಗ್ರೀನ್ ಕಲರ್ ಬರ್ಪುಂಡು ಅಂಚೆನೆ ಪಿಂಕ್ ಬೊಲ್ದು ಪೂರ ಬರ್ಪುಂಡು ಕಲರ್ ನೆಟ್ ಬಾರಿ ಲಾಯ್ಕ್ ಉಂಡು ಜ್ಯೂಸು ಇಕ್ಕುಲ್ಲ ಎಂಚೆನೆ ಮಲ್ಪರೆ ಟ್ರೈ ಮಲ್ಪಲೆ ಕೊಂಚ ಲೈಕ್ ಕೊರ್ಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬಾಯ್.